ಐಕೆ ಬಂಪಿನಿ ಇಲ್ಲ ಡೇರಾಣಲ್ಲ ಒಂಜ ಅಪ್ಪೆಪ್ಪೊಡು ಎನ್ಕ್ ಅಮ್ಮಲ ಇಚ್ಚಿರತ್ತ ಇಜಿನಾನಲ್ಲ ಮಾಮಿಟ್ನಲ್ಲ ಅವೇನು ಜಾಸ್ತಿ ನಮ್ಮ ನೆಟ್ ಸೋಷಿಯಲ್ ಮೀಡಿಯಾ ಎಂಚಿನೆಟ್ಲ ಜಾಸ್ತಿ ಇದು ತೂಪೇರಗಳಿದೆ ಗೊತ್ತಿಲ್ಲ ಅವು ಜನಕ್ಕೂ ಇದೊಂದು ತುಯರ್ಲಾಗೋದು ಮಾರೆ ನಾನು ಕುಂಟು ವಾಶಲ್ಲಿ ಮಾಡಿದ್ದೇನೆ ನನ್ನ ಪ್ರೀತಿ ಇಜ್ಜಿ ಬಕ್ಕೊಂಜಿ ಉಲ್ಲೇರು ಆರು ಅರ್ನ ಪುಲ್ಲಿನೇ ಪಣ್ಣ ಬಕ್ಕೊಂಜಿ ಒಂಜಿ ಇಂಚಿನ ನಿಮಗೆ ಕುಟ್ಟೊಂದಿಲ್ಲ ಪನೊಚ್ಚಿಂದು ದಯಪಣ್ಣ ಇಂಕಲ ಫ್ಯಾಮಿಲಿ ದಕ್ಕು ಪೂರ ಉಲ್ಲೇರು ನೆಟ್ಟು ದಾರ ಪಂಡ್ರೆ ಅಪ್ಪುಜಿ ಅವು ಸಮಜ್ನೆ ಮೇಲೆ ಇಶಾರ ಕಾಫಿಯೇ ಬಂತಿರತ್ತ. ನಮಸ್ತೆ ಮಾತು ಇಂಚಲ್ಲರ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ತೂಲೆ ಎನ್ನ ಕಣ್ಣದ ಹಾಲತ್ತು ತುಲೆ ಫಸ್ಟಿಗೆ ಪೂರ ಎನ್ನ ಫ್ರೆಂಡ್ಸ್ ನಕಲು ಬಂದಿರ್ತೀರಿ ಅನ್ನ ಚೈನೀಸ್ ಲಕ್ಕಾಗೆ ತುಯ್ಯರೆ ಇನಿ ಫುಲ್ಲು ಚೈನೀಸೇ ಹಣ್ಣು ತುಲೆ ಎಂಕಲ ಕಣ್ಣು ಬೇನೆ ಬೈದು ಎನ್ನ ಮುರಣಿ ಬಂದಿತ್ತೇನು ಎನ್ನ ಮಗಡ್ದು ನೆಕ್ಸ್ಟ್ ಎಂಕೆ ಬರ್ಕೊಂಡು ನಾಡ ಆಯ್ಡ್ದು ನೆಕ್ಸ್ಟ್ ಎನ್ನ ಹಸ್ಬೆಂಡ್ಗೆ ಬರ್ದಿತ್ತು ಪಾಪ ಅರ್ನಾಡು ಅಡ್ಡು ಕಣ್ಣಲ್ಲ ಕೆಂಪಾತು ಐಡ್ದಕ್ಕ ಎಂಕ್ ಬರ್ತಂದು ಇತ್ತೆ ಇಂಬೆವರಿಗೆ ಬಾಕಿ ಇಲ್ಲಿ ಇಮ್ಮೇನ ತುಲೆ ಇಮ್ಮೇನ ಕಣ್ಣು ಸರಿ ಆತನು ತುಲೆ ಇಮ್ಮೇನ ಸರಿ ಕಾಡೆ ತುಯ್ಯರ ಅವು ನಿಜ ಕೆಂಪಿತ್ತುಂಡು ಒಂದು ಎಂಚಿನ ಗೊತ್ತನ ಈ ಕಣ್ಣು ಬೇನೆದ ಪಂಡ ಕಾಂಡೆ ಕಣ್ಣು ಬುಲೇರ ಪೂಜಿ ಇಡೀ ಐಟ್ ಪುರ್ಕು ಜಿಂಜಿ ದುಪ್ಪುಂಡು ಯಾನ ಕಣ್ಣಿಗೆ ನೀರು ಪಾಡ್ದು ಇಂಚಲದೆತ್ತಾನು ಬಕ್ಕ ಅವು ಗಡಿ ಕೈಲ ಪಾಡ್ರ ಬಲ್ಲಿ ಅವು ಕೂಡ ಇಂಚಿದ ಕಣ್ಣುಗ್ಲಾಪುಂಡು ಆಯನ ಒಂಜಿ ಕಣ್ಣಿಗೆ ಆದಿತ್ತು ಫಸ್ಟಿಗೆ ಬಕ್ಕ ನೆಕ್ಸ್ಟ್ ಡೇ ಕುಡಂಜಿ ಕಣ್ಣಿಗೆ ಬರ್ತನು ಕೆಂಪು ಕೆಂಪಾದಿತ್ತು ನಾನು ಡಾರ್ಕ್ ಮುರಣಿ ಸ್ಟಾರ್ಟಿಂಗ್ ಏನು ವೀಡಿಯೋ ಮಂದಿತ್ತ ಆನೆ ಆಯ್ನ ತುಯ್ಯರ ನಿಜಾನು ಪಾಪ ಬಕ್ಕ ಏನು ತಮ್ಮನೇಳ್ದ ಆಯ್ನ ಕಣ್ಣದ ಮಾಡ್ದಿತ್ತೇನು ಯಾಕೆ ಮಮ್ಮಿ ಅವೇನು ದೆಪ್ಪುಲೆ ತಮ್ಮನೇಲಿಂದು ಪಂಡೆ ಬಕ್ಕ ನಮಗೆ ತಮ್ಮನೇಲಿ ದೆತ್ತದು ಬಕ್ಕ ಏನು ಎಂಕಲ ವೀಡಿಯೋ ಕಾಲ್ದ ತಮ್ಮನೇಲಿ ಪಾಡೀನಿ ಅಂಚ ಒಂದು ಬಕ್ಕ ಎನ್ನ ಹಸ್ಬೆಂಡ್ ಪನ್ಪೇರು ಕಣ್ಣು ಬೇನೆ ಬರ್ತನೆ ಎಟ್ಟೆಗೆ ಅವು ಪಂಡ ಉಲ್ಲ ಹಿಡಿತಿನ ಪೂರ ಒಂದೇನು ಪೂರ ಕಸರನ್ನು ದೆತ್ತದು ಪಾಡು ಪನ್ಪೇರು ಎಂಕು ಏತು ಒಂಜಿ 10 ವರ್ಷದ ತುಂಬಾರ ಬತ್ತದಿತ್ತು ಕಣ್ಣು ಬೇನೆ ಅಪ್ಪಗ ಎಂಕು 2 ವಾರ ಮುಟ್ಟ ಇತ್ತು ಯಾನು ಗುಲಿಪುನ ಅಯ್ಯೋ ಎನ್ನ ಕಣ್ಣು ಕೆಂಪು ಆತಂದು ಎಂಕೇಪ ಗುಣ ಹಾಪುಣ ಪಣ್ಣದು ಒಂದು ಆ್ಯಕ್ಚುಲಿ ಮೂಜಿ ದಿನಟ್ಟು ಗುಣ ಹಾಪುಂಡಿಗೆ ಬಕ್ಕ ಎಂಕುಲು ಈ ಸಲ ತೂಲೆ ಫಸ್ಟೇ ಯಾನೊಂಜಿ ಪೋಯಿ ನೆಟ್ಟಾಂಡು ಕುದ್ರೋಳಿಗೆ ಬಕ್ಕ ಮಂಗಳದೇವಿ ಪುರ ಪೋತೆ ಕಟೀಲಿಗೆ ಪೋಪಿ ನಿಂದಿತ್ತೀನಿ ಆನೆ ನಿಕ್ಕೇಪಮ್ಮೆ ಗುರುವಾರ ಬಿಡ್ತೀನಿ ನಿಕ್ಕು 3 ದಿನ ಯಪ್ಪ ಕಾಣ್ಣ ಬೇನೆ ಗುರುವಾರ ಎಂಕುಲು ಶುಕ್ರವಾರ ಇಡೀ ಕಟೀಲು ಪೋಪಿ ನಿಂದಿತ್ತೀನಿ ಅಂಡ ಆನಿ ಗುರುವಾರ ಬಿಡ್ದು ನಿಮ್ಮೆಗೆ ಅಂಚ ಕಟೀಲು ಪ್ರಿಪೇರ್ ಆಯ್ಜಿ ಇತ್ತೆ ಇಮ್ಮೇನ ಪಾಪ ಗುಣ ಒಂದು ಬೈದಿ ನಿಮ್ಮೆ ಪನ್ಪಿನಿ ನಾನು ಕುದ್ರೊಳಿಗೆ ಒಂಜಿ ಪೋಪಿ ನಿಂದಿತ್ತೀನಿ ಇತ್ತೆ ಇರೆಗೆ ಬೈದಿನ ತಂದು ಪನ್ನೊಂದುಲ್ಲೇ ದಾದ ಮನ್ಪುನು ಅಂಚ ಕಣ್ಣು ಬೇನೆ ಬರ್ತದೆ ನಮ್ಮ ಜಾಗ್ರತೆ ನಮ್ಮ ಮನ್ಪುಡು ಬಕ್ಕ ಬಾಕಿದಕ್ಲನ್ನ ಜಾಗ್ರತೆ ತೂಡು ಇತ್ತೆ ನಮ್ಮ ಈ ಕಣ್ಣು ಬೇನೆನ ಪತ್ತೊಂದು ಕೂಡ ಪಿದೆ ಪೂರ್ಣ ಬಾಕಿದಕ್ಲೆ ಪೂರ ಸ್ಪ್ರೆಡ್ ಮಂತಿಲ್ಲ ಕಾಪುಂಡು ಅದಕ್ಕೆ ನಾನು ಇತ್ತೆ ಒಂಜಿ 3 ದಿನ ಒಪ್ಪುಂಡೆ ಎಲ್ಲೆಲ್ಲಂಜಿ ರಜೆ ಆಯ್ತು ಗೌರ್ಮೆಂಟ್ ಹಾಲಿಡೇ ಸೊ ಎಲ್ಲೆಲ್ಲಂಜಿ ನತ್ತನೆಲ್ಲ ಪೋಪುಜಿ ಅಂತಿದೆ ಕಣ್ಣು ಬೇನೆ ಎತ್ತನ ಬಿಲ್ಕುಲ್ ಪಿದೆ ಪೋಪುಜಾನು ಕಣ್ಣು ಹಿಡ್ತುಲೆ ನೀರು ಜತೊಂದುಂಡು ಅಂಚ ನನ್ನ ಬುಧವಾರದಾನಿ ಎಂಡ್ ಅದಪ್ಪುಂಡು ಪಾಪ ಎಂಬೆಗೆ ನವರಾತ್ರಿ ತೂಯರ ಬಾಗಿಯೇ ಇಜ್ಜ ಅಂದು ಆರೆಗೆ ಕಣ್ಣು ಬೇನೆ ಎತ್ತನಲ್ಲ ನಾ ಒಂಜಿ ಆಫೀಸ್ ಪೋತಿರಿನಿ ಆಯ್ದ ಪೂಜೆಗೆ ಅಂಚ ಗಾಡಿಗೆ ಪುರ ಪೂಜೆ ಉಂಡಿಗೆ ಹಾಕಲ ಆಫೀಸ್ ಇಡು ಅಂಚ ಒಂಜಿ ಮಿಕಾ ಸಿಂಗ್ ಲಕ್ಕನೆ ಒಂಜಿ ಕುಂದುಬಾರ್ದು ಗೋಗಲ್ ಪುರ ಪಾಡ್ದು ಪೋತೀರಿ ಮಿಕಾ ಸಿಂಗ್ ದೇ ಗೊತ್ತನ ಪನ್ಪಿನಿ ಆ ಮಿಕಾ ಸಿಂಗ್ ನೈಟ್ ಇಡ್ಲ ಡೇ ಟೈಮ್ ಪೂರ ಗೋಗಲ್ ಪಾಡ್ನತ ಅಂಚ ಅದು ಆಯ್ನೇ ಪುದರ್ ಇಮ್ಮೆಗ್ಲ ದೀದಿತ್ತೆ ಇತ್ತೆ ಇಮ್ಮೆ ಗೋಗಲ್ ಪಾಡೊಂದಿಜ್ಜಿ ನನ್ನ ಯಾನ್ ಗೋಗಲ್ ಪಾಡೋಡಾಪು ನನ್ನ ಇಂಬೆನ ಎಲ್ಲಿ ಏನೊಂಜಿ ತೂಡಾಪು ದೇಪಣ್ಣ ಇಂಬೆಗ್ ನನ್ನ ಬತ್ತನಾಡ ಬಕ್ಕ ಬಾರಿ ಕಷ್ಟ ಅಂಚ ಎಂಕ್ಲಿಗೆ ಆಂಡಲ್ಲ ಇಂಕುಲು ದಾದ ಮನ್ಪುನು ಬೇನೆ ಬಂದು ಕುಲ್ಲೆರಪ್ಪನ ಆಟಿಲ್ ಮನ್ಪುನ ಮನ್ಪೊಡೆ ಇಲ್ಲದೊಲ್ಲಾಯಿ ಅಂಚ ಯಾನು ಏಪಲ ಒಂದು ಪಾಡೊಂದಿದ್ದೆ ಇಂಚಿನ ಗೊತ್ತನ ಅಡಿಗೆದ ಮನ್ಪೊಂದಿತ್ತೇನು ಒಂಜೊಂಜಿ ಟೈಪ್ದ ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡೊಂದಿತ್ತೆ ಇನಿ ಗೋಬಿ ಕನ್ನದೇನು ಇತ್ತೆ ದಾದ ಅನ್ಪುಂಡು ತೂಪಿನಿ ದೇಪಣ್ಣ ತುಯ್ಯರಾಪುಜಿ ಇಡೀ ದೊರಿಲ ಕಾಪುಂಡು ಕಣ್ಣು ಪುರ ಅಂಚ ತೂಕ ದಾದ ಪುರ ಆಪುಣದಿಲ್ಲ ಅಡಿನಿ ಬಕ ದುಂಬೊಂಜಿ ಒಂದು ಕಣ್ಣು ಬೇನೆ ಪುರ ಉಪ್ಪುನಗೆ ಇಲ್ಲಿ ಒಂಜಿ ಟ್ಯೂಬ್ ದಲಕ ಬರೋದಿತ್ತು ಈ ತೂತನ ಟ್ಯೂಬ್ ದಲಕ ಒಂಜಿ ಇಲ್ಲಿ ಒಂಜಿ ಸಪೂರದೊಂಜಿ ಒಂದೇ ತಲಕಾನೆಂಜಿ ಬರೋದಿತ್ತು ನಾವು ಇಲ್ಲಿ ಐಟು ಒಂದೇ ಸಲ 1 ಟೈಮ್ ಯೂಸ್ ಆ್ಯಂಡ್ ಟ್ರೂ ಅಂಚಿನ ಇಲ್ಲಿ ಒಂಜಿ ಬರೋದಿತ್ತು ಇತ್ತೆ ನಾವು ಓಲ ತೂತು ಜಾನು ಅವು ತಿಕ್ಕುನ ತೂಡು ಮೆಡಿಕಲ್ ಎಲ್ಲಿ ಒಂಜಿ ಟ್ಯೂಬ್ ದಲಕನೆ ಅವು ಒಂಜಿ ವೈಟ್ದು ಒಂಜಿ ಉಣ್ಣುಮೆ ಕ್ರೀಮ್ ದಲಕನೆ ಅವು ಕಣ್ಣಿಗೆ ಪಾಡುನು ಅವು ಪಾಡನ್ನ ನಿತ್ತುಂಡು ಅಂಚ ಅವೇನಿತ್ತೆ ಮೆಡಿಕಲ್ ಉಂಡ ತೂಡ ಆಂಡ ಎಂಚ ಈ ಕಣ್ಣನ್ನು ಪತ್ತೊಂದು 6 ಎಂಚ ಪೋತೀರ ಮಾರ್ರೆ ಅರ್ಬನ್ಬಿನಿ ಇಜ್ಜಿ ನೀನು ಪೋಪೇನೆ ದಯಪಂಡ ಒಂದು ಇನಿ ಆಯ್ದ ಪೂಜೆಲ್ಲ ಆಫೀಸಿಗೆ ಪೋಡೆ ಆಪುಂಡು ಒಂದು ಪಂಡದು ಗೋಗಲ್ ಪಾಡ್ದು ಪೋತೀರು ಇಂಬೆ ಪನ್ಪಿನಿ ಅಡುಗೆ ಮನ್ಪೊಚ್ಚಿ ಮಮ್ಮಿ ಪಿದೆ ಹಿಡ್ದು ಹೋಟೆಲ್ ಹಿಡ್ದು ಕನಕ ಅಂದು
ಅಂಡ ಹೋಟೆಲ್ ಹಿಡ್ಲ ಇಂಚಿನ ಚಪ್ಪೆ ಚಪ್ಪೆ ಅವು ಸರಿಯಾಪುಜಿ ಬಕ್ಕ ನವರಾತ್ರಿಲ್ಲ ಪತ್ತದ ತೆಂಕುಲು ಅವು ಐಟ್ ಕೈಲು ಪೂರ ನಾನ್ ವೆಜ್ಗೆ ಪೂರ ಪಾಡ್ದುಪ್ಪೇರು ಹೋಟೆಲ್ ಹಿಡು ಪೂರ ಅವು ಸರಿಯಾಪುಜಿ ನಮ್ಮ ನವರಾತ್ರಿ ಪತ್ತಿವಕ್ಕ ಕರೆಕ್ಟ್ ಅದು ಪತ್ತೊಡಿ ಜಿನ್ನ ಪತ್ತೇರ್ನೆ ಬಲ್ಲಿ ಅಂಚೆ ಹಿಂಗೆ ಸರಿಯಾಪುಜಿ ನಾನ್ ವೆಜ್ದ ಹೋಟೆಲ್ ಪೂರ ಕೈಲು ಅಂಚಿಡ್ದು ಇಂಚಿ ಮಂತು ನಾವು ಒಂದು ಆಪುಜಿ ನೈಕ್ ಒಂಜಿ ಸಿಂಪಲ್ ಅದು ಒಂಜಿ ನುಪ್ಪುಲ ಕಜಿ ಪುಲಾವ್ ತಬಲೆ ಇನಿ ಕೋಡೆ ಅನ್ನೋದು ಅದು ಗೊತ್ತುನ ವೆಜ್ ಪಲಾವ್ ಮಂದಿ ಇತ್ತೇನು ಸೋಯಾ ಚಂಕ್ಸ್ ಪೂರ ಪಾಡ್ದ ಶೋಕ ಅದಿತ್ತಂಡು ಅಂಚ ಆಗಿ ಎಲ್ಲಿಯಾಗಿ ಖುಷಿ ಆತನು ಅಂಚ ಕಾಂಡೆಲ್ಲ ಮಧ್ಯಾಹ್ನಗ್ಲ ಅವು ಇತ್ತನು ಕೂಡ ರಾತ್ರಿಗೂ ಕೂಡ ಫ್ರೆಶ್ ಅಂಚಿನಾನೆ ಮಂತೇನು ಅಂಚ ಜೋಕ್ಲೆ ಖುಷಿ ಹಣ್ಣು ಮನಸ್ಸು ಮಂತಾರೆ ಅಂಚ ಇನ್ನೀ ಯಾನು ಕೋಡೆ ಗೋಬಿ ಕನದಿನಿ ಯಾನು ಇನ್ನೀ ಎಂಚಿನ ಗೋಬಿದ ಚಿಲ್ಲಿ ಮನ್ಪು ಅಂದಿತ್ತೇನು ಇತ್ತೆಂಗೆ ತಿರ್ತು ತೂನಾಗ ಕಣ್ಣು ದೊರಿಲಕ್ಕನೆ ಅಪ್ಪಂಗೆ ತುಳಿ ಕಣ್ಣು ನೀರು ಬರೋಂದೇ ಉಂಡು ತುಳಿಗೆ ಅಬ್ಬ ಕಣ್ಣು ನೀರು ಬರೋಂದುಂಡು ಕೆಂಪಾತನು ಅಂಚ ಇತ್ತೆ ಒಂಜಿ ಖಾಲಿ ಒಂಜಿ ಸಿಂಪಲ್ ನುಪ್ಪುಲ ಬಕ್ಕೊಂಜಿ ಗೋಬಿದ ಒಂಜಿ ಕಜಿಪ್ಪು ಇಂಚಿನ ಅನ್ಪುನ್ಬೆ ಗೋಬಿ ಪತ್ತೊಂದೈತಿನ ಮಾರೆ ದಾದ ಅನ್ಪುನ್ಬೆ ಗೋಬಿನ ಪತ್ತೊಂದೈತಿನ ದಾದ ಅನ್ಪುನಾಯ್ತು ಗೋಬಿದ ಇಂಚಿನ ಕಜಿಪ್ಪು ಅನ್ಪುನ ಇಂಚಿನ ಅಂದು ಗೊತ್ತಾಪುಜಿ ಎಂಕ್ಲೆಗೆ ಹುಷಾರಿಜ್ಜಿ ನಾನು ಎಂಕುಲೆ ಮನ್ಪೊಡು ಮಾರ ಇಂಬೇಗ ಹುಷಾರಿಜ್ಜನ ಜೆತ್ತದಿತ್ತೆ ಐಕೆ ಬನ್ಪಿನಿ ಇಲ್ಲ ಡೇರಾಣಲ್ಲ ಒಂಜಿ ಅಪ್ಪೆಪ್ಪೊಡು ಎನ್ಕ್ ಅಮ್ಮಲ ಇಚ್ಚಿರತ ಇಜಿ ನಾನೆಲ್ಲ ಮಾಮಿ ಇಪ್ಪೊಡ್ಗೆ ಕೈತಲು ಒಂದು ಮಾಮಿಲ್ಲ ಕೈತಲು ಇಜ್ಜಿರು ಅವನಿ ಪೊಂಜೋಲ್ ಒಂಜಿ ಪರಿಸ್ಥಿತಿ ಉನ್ನತ ಪಂಡ್ರೆನೇ ಆಪುಜಿ ಮಾರೆ ಈ ದೊಂಬು ತೂಯರ್ಲಾಗುದು ಮಾರೆ ಮೂಲ ಕುಂಟು ವಾಶಲ್ಲಿ ಮಾಡ್ದೇನು ವಾಶ ಮಾಡಿದೆ ಅಂಚೆನೆ ನೀರು ಗುಲ್ಲರ್ ಲೆಡ್ಡೆ ಹಾಕಿ ಕಣ್ಣು ದೊಂಬು ತೂಯರಾಪುಜದ ದೊಂಬು ತೂಯರಾಪುಜಿ ನಿಕ್ಕಾಪುಣಮೆ ದೊಂಬು ತೂಯರೆ ಬಾ ಕಂತಿಲ ಕಾಪುನ್ ಮಾರಯ್ಯ ಐತರದನಿ ಕುಂಟು ಅವೇನು ದೀದು ಕಲ್ಲರ್ ಲೆಡ್ಡೆ ಆಪಿಜಿ ಕರ್ಮ ಅಂಚ ಕುಂಟರ್ದು ನಡ್ದೊಡೆ ಎದೇ ಹುಷಾರಿಜಿನಲ್ಲ ಯಾನು ಇಲ್ಲದ ಬೇಲೆ ಮನ್ಪುನ ಮನ್ಪು ಹೆಂಗೆ ಅಂಚೆನೆ ದೀದು ಕಲ್ಲರ್ ಲೆಡ್ಡೆ ಆಪಿಜಿ ಹೆಂಗೆ ಈ ಟೈಮ್ ಎನ್ನ ಅಮ್ಮ ಮಿನಿತದು ನಾಂಡ ಗ್ಯಾರಂಟಿ ಆ ನಮ್ಮನ ಮುಲ್ಪನಿ ಫುಲ್ಲದು ಯಾನೇ ಸಾಂಕುದು ನಮ್ಮನ ಅಟ್ಲೀಸ್ಟ್ ನಾವು ಆಕಳು ಅಮ್ಮನಕುಲು ನಮಗೆ ನಮ್ಮ ಬೇಲೆ ಮನ್ಪು ನತ್ತನಾಡಲ್ಲ ಒಂಜಿ ಅಟ್ಲೀಸ್ಟ್ ನಮ್ಮ ಒಂಜಿ ಕೇರಿಂಗ್ ಮನ್ಪು ಇರತ್ತ ಅಪ್ಪೆಲ್ಲ ಬೋಡೆ ದೇವರೇ ಇಂಚಿನಾಡಲ್ಲ ಅಪ್ಪೆಲ್ಲಗೆ ತಿನ್ನತ್ತು ಪ್ರೀತಿ ಬೇತೆ ಏರೆಗ್ಲು ಒಪ್ಪುಜಿ ಇತ್ತೆನ್ನ ಜೋಕ್ಲೆಗ್ಲ ಈಗ ಮಲ್ಲ ಈಗ ಆನಗೆ ಎಂಕು ಮಂಡೆ ಇತ್ತು ಆಯ್ ಇದು ಮನ್ಪುನಾಗ ಕಣ್ಣು ಸಿಡಿಪು ಮಮ್ಮಿ ಕಣ್ಣು ತಿರ್ತು ತೂಯರ ಆಪುಜಿ ಮಮ್ಮಿ ಅಂದು ಅಣ್ಣ ಎಂಕ್ಲೆಗೆ ಖುದ್ದು ಬನ್ನಾಗ ಎಂಕ್ಲೆಗೆ ಪಾಪ ಆಯ್ ಕೇರಿಂಗ್ ಮನ್ಪು ಎಂಕ್ಲೆಲ್ಲ ಹೈಯೆಸ್ಟ್ ಕೇರಿಂಗ್ ಮನ್ಪುನ ಬಣ್ಣ ಆಯನೆ ಒಂಜಿ ಪರ್ಸನ್ ಹೆಂಗದಲ್ಲ ಹುಷಾರಿದ್ದಿನಾಡ ಜ್ವರ ಬತ್ತನಾಡ ಪಾಪ ಆಯ್ನೆ ಎಂಕ್ ಮಸ್ತ್ ಕೇರಿಂಗ್ ಮನ್ಪು ಅಣ್ಣ ಪಾಪ ಆಗ್ಲ ಕಣ್ಣು ಬೇನೆ ಉಂಡು ಅಣ್ಣ ಪಾಪ ಆಯ್ದು ತೀರ್ನ ಬೇಲೆ ಮನ್ಪು ಬಕ್ಕದಾದ ಮನ್ಪುನು ಅಂಡ ಎಂಕೊಂಜಿ ಪೊಂಜೋಕ್ಲು ಇಜ್ಜೇರು ಪಂಡದ ಹಿಂಗೆ ಟೆನ್ಷನ್ ಇಜ್ಜಿ ದೇಪಂಡ ಎನ್ನ ಮಗೇನೆ ಇಂಕ ಅವು ಪೂರ ಪಾಪ ಎನ್ನ ಇಂಚಿನ ಒಂದು ಮಂತನ ಮನ್ಪೆ ಬೇಲೆ ಪೂರ ಮನ್ಪೆ ಅಟಿಲ್ಡ್ ಹೆಲ್ಪ್ ಆಪೆಂಕ್ ಅಂಚ ಪ್ರದಾಲ ತಂದರೆಜ್ಜಿ ಮಗ ಇಂಕುಲು ಓಡೆಗೆ ಪಡೋಣಲ್ಲ ಪಾಪ ಆಯ್ನೆ ಮಸ್ತ್ ಕೇರಿಂಗ್ ಮನ್ಪುನು ಎಲ್ಲಿ ಒಂಥರ ಪೋಖ್ರಿ ಜಾಸ್ತಿ ಬಕ್ಕ ಜೋಗ ಆಕ್ಲೆ ಎಲ್ಲಿ ಅಕ್ಲೆ ಪಂಡ ಒಂದು ಪುಣತ ಯಾನು ಎಲ್ಲಿಯೇ ಪಂಡದ ಅವು ಎಪ್ಪುಂಡು ಇಂಬೆ UKG ಹಿಡ್ದು ಪತ್ತಿನ ಸ್ಟಾರ್ಟ್ ಮಾಡ್ತಿದ್ದೆ ದಾದಾಂಡಲ ಅಂಗಡಿಗೆ ಪೈರತನ ಆಯ್ನೆ ಬೋಂದಿತ್ತೆ ಎಲ್ಲಿ ಪುನಗ ಇತ್ತೆಲ್ಲ ಆಯ್ನೆ ಐಕಾಯ ಇಂಬಿ ಮಲ್ಲ ಬನ್ಪಿನಿ ಮಮ್ಮಿ ಇರೆ ಎಲ್ಲಿಯನ್ನು ಕಡಪುನ್ನೆ ಜತ ಅಂಗಡಿಗೆ ಆಗ ಎಲ್ಲಿ ಹೊಡೆದಿಂಚ ಆಯ್ನ ಓಡೆಗ್ಲ ಕಡಪ್ರಂದೆ ಅಂಗಡಿಗೆ ಪುರ ಆಗ ಬಾಲೆಂದೇ ಆತ ಇತ್ತೆ ಉಂಟಲ್ಲ ಅಂಚ ಆತನು ಅಂಚ ಬಕ್ಕ ಕೋಡೆ ಏಪ ಆಯುಧ ಪೂಜೆ ಏಪಮ್ಮೆ ಆಯುಧ ಪೂಜೆ ಏಪ ಇನ್ನಿಯಲ್ಲೇನಾ ಯಾನು ಪುಣ್ಯಗು ಕೋಡೆನೆ ಒಂಜಿ ರಡ್ಡು ಗಾಡಿಯಲ್ಲೆನ ದಿಕ್ಕದೆ ಯಾಲ್ನ ಸೋನುಲ ದಿಕ್ಕದೆ ಅಂಚ ಏಪ ಎಲ್ಲೆನಾ ಎಲ್ಲೆನಾ ಪುಣ್ಯಗು ಕೋಡೆನೆ ರಾತ್ರಿಗೆ ದಿಕ್ಕದೆ ಯಾಲ್ನ ಸೋನುಲ ಸೇರ್ದು ಅಂಚದ ಅವೊಂಜಿ ಬಚ್ಚಾವು ಇಜಿನಾಂಡ ಇನಿ ತಿರ್ತು ಮನ್ಪರ್ನಾಪಜಿ ಅಂಚ ಅವೊಂಜಿ ದಿಕ್ಕದೆ ಅಂಟು ಬಚ್ಚಾವು ಅಂಚ ಮೇಕಲ ಆಫೀಸಿಗೆ ಪೂಜೆ ಕಟ್ಟ ಪಂಡೇರು ಗಾಡಿಗೆ ಅಕಲ ಇಡೀ ಪೂರ ಅಕಲ ಆಫೀಸ್ ತಾನೆ ಮಸ್ತ್ ಗಾಡಿ ಪುಡ ಈ ತೊಟ್ಟಿಗೆ ಮೆರನ ಇಂಕಲ ಗಾಡಿಲ ಒಂದು ಪೂಜೆ ಮಂತಿಲ್ಲ ಕಾಪನ ಅಂಚ ಗಾಡಿನ ಪದೊಂದು ಕೊಂತೀರು ಅಂಚ ದೊಂಬು ಭಯಂಕರ ಚುಟಿ ದೊಂಬುಲುಂಡು ತುಳಿಗೆ ಕಣ್ಣು ಮಸ್ತ್ ಡಾರ್ಕ್ ಕೆಂಪು ತೋಡಿ ಬಕ್ಕೊಂಜಿ ದಾದ ಗೊತ್ತುನ ಎನ್ನ ಪೂರ ಫ್ರೆಂಡ್ಸ್ನ ಫುಲ್ಲು ಬಕ್ಕ ಇಂಕ್ಲ ರಿಲೇಟಿವ್ಸ್ ಪೂರ ಪನ್ಪುನಿ ಯಾನ್ಲ ಇಂಬೆಲ್ಲ ಅಕ್ಕ ಮೆಗ್ಗೆಲಕ್ಕ ತೋಜು ಅಂದು ಪಂಡ ಅಪ್ಪೆ ಮಗಲಕ್ಕ ತೋಜು ಅಂದದೆ ಪಂಡ ಯಾನ್ಲ ಇಲ್ಲೇ ತೋಜು ಇಂಬೆಲ್ಲ ಇಲ್ಲೇ ತೋಜು ಆ್ಯಕ್ಚುಲಿ ದಾದ ಗೊತ್ತುನ ಕರೆಕ್ಟ್ ಆಪುನ ಏಜ್ ಡೇ ಒಂದು ಮ್ಯಾರೇಜ್ ಆಂಡ ಈತ್ ಮಲ್ಲ ಜೋಕುಲಾಪ ಬಕ್ಕ ಇತ್ತಿದ ಪೂರ ಜನ್ರೇಷನ್ ಇಂಚ ಪಂಡ ಲೇಟ್ ಮ್ಯಾರೇಜ್ ಆಪಿನಿ
ಅಕ್ಕಲು ಅಜ್ಜಿ ಅನ್ನಗ ಜೋಕಲು ಮೀಸೆ ಬರ್ರೆ ಅಂಡು ಅಂಚಾಂಡು ಎನ್ನ ಕ್ಲಾಸ್ ಏರೆಗ್ಲ ಎನ್ನ ಹೈಯೆಸ್ಟ್ ಫ್ರೆಂಡ್ ಸರ್ಕಲ್ಡು ಪೂರ ನನ್ನ ಜೋಕುಲು ಇತ್ತಿರಲಿಲ್ಲ 6th-ಗೆ 9th-ಗೆ 10th-ಗೆ ಅಪ್ಪ ಅಕ್ಕಲು ಅಜ್ಜಿ ಅನ್ನಗ ಅಕ್ಲಿಗೆ ಬೆಂಡ್ರನಗ ಮಕ್ಕಳೇ ತಿನ್ರಪ್ಪುಜಿ ಪ್ರಾಯ ಅಜ್ಜಿ ಅದು ಬೇರೆ ಮಕ್ಕಳು ಐಟ್ ಎಂಕಣ್ಣ ಟೆನ್ಷನ್ ಇಜ್ಜಿ ಅತಮೆ ಬಿಜ್ಜು ಎಂಕಣ್ಣ ಟೆನ್ಷನ್ ಇಜ್ಜಿ ದೇಪಣ್ಣ ಮಕ್ಕಳಿಗೆ ಮ್ಯಾರೇಜ್ ಅನ್ನಗಲ್ಲ ಯಾನು ಹೆಂಗೆ ಎಪ್ಪೇನು ಯಾನು ಇಂಬೆಡೆ ಏಪಲ ಎನ್ನ ಮಗಡ ಪಂಡ್ರಂಡು ಇನ್ನಿಕ್ಕೆ ಮ್ಯಾರೇಜ್ ಅನ್ನಲ್ಲ ನಿನ್ನ ಬತ್ತಿನ ಮರ್ಮಲಿಗೆ ಯಾನು ಮಮ್ಮಿ ಹೆಂಗೆ ಮಾಮಿ ಬಂದಿರೋದು ಮಾಮಿ ಹೆಂಗೆ ಎಪ್ಪುಣೊಂದು ಎನ್ನ ಕ್ಲಾಸ್ಮೇಟ್ ನಗ್ಲಿಗೆ ಹೈಯೆಸ್ಟ್ 6th-ಗೆ 9th-ಗೆ 10th-ಗೆ ಅಂಚಪುರ ಜೋಕುಲು ಎನ್ನ ಕರೆಕ್ಟ್ ಏಜ್ಡ್ ಇಂಕ ಮ್ಯಾರೇಜ್ ಮಲ್ದಿರಿಲ್ಲಡು ಸೊ ಎನ್ನ ಜೋಕುಲು ಇತ್ತು ಮಲ್ಲ ಕರೆಕ್ಟ್ ಎನ್ನ ಕಸಿನಿಗೆ ಲಂಚಿನಿ ಅಲ್ಲಿಗ್ಲ ಬೇಗ ಮ್ಯಾರೇಜ್ ಆತೀನಿ ಎನ್ನಡ್ದು 2 ವರ್ಷ ದಾದನ ದುಂಬು ಮ್ಯಾರೇಜ್ ಆತನು ಅಂಚಾದ ಇಂಬೇಗ 2 ವರ್ಷಗೂ ಮಲ್ಲಾಲು ಎನ್ನ ಕಸಿನ ಮಗಲು ಅಲ್ಲಿಗ್ಲ ಕರೆಕ್ಟ್ ಏಜ್ಡ್ ಮ್ಯಾರೇಜ್ ಆತನು ಇಲ್ಲಿ ಏಜ್ಡ್ ಮ್ಯಾರೇಜ್ ಅಂಡ ಈತ ಮಲ್ಲ ಜೋಕುಲು ಉಪ್ಪುಂಡು ಬಕ್ಕ ಲೇಟ್ ಮ್ಯಾರೇಜ್ ಅಂಡ ಜೋಕುಲು ಎಲ್ಲಿ ನೆಪ್ಪುಂಡು ಬಕ್ಕ ಅಕ್ಕಲು ಅಜ್ಜಿ ಅನ್ನಗ ಜೋಕುಲು ಮಲ್ಲ ಅದುಪ್ಪೇರು ಬೆನ್ನೆರ ಅಕ್ಕಲು ಜೋಕುಲು ಬೆನ್ನೆರ ಅನ್ನಗ ಮುಕ್ಕಲು ಅಜ್ಜಿ ಅದುಪ್ಪೇರು ಅಂಚ ಒಂದು ಹಣ್ಣು ಎಂಕಲ್ನ ಕರೆಕ್ಟ್ ಉಂಡು ಅಂಚದು ಎಂಕ ಅವೊಂಜಿ ಖುಷಿ ಯಾನು ಮಕ್ಳಿಗೆ ಮ್ಯಾರೇಜ್ ಅನ್ನಗಲ್ಲ ಯಾನು ಹೆಂಗೆ ಉಪ್ಪೇತ ಅಂದು ಬಕ್ಕ ಎಂಕ್ಲಿಗೆ ಹೆಚ್ಚಿನಕ್ಲು ಬನ್ಪಿನ ಅಕ್ಕಲ ಮೆಗ್ಗೆಲಕಲ ತೋಜುವರ್ ನಿಕ್ಲು ಅಪ್ಪೆ ಮಗಲಕ ತೋಜರಂದು ಅವೊಂಜಿ ಎಂಕ ಒಂಜಿ ಎಡ್ಡೆ ಕಾಂಪ್ಲಿಮೆಂಟ್ಸ್ ವೆಜ್ ಬಿರಿಯಾನಿ ಮನ್ಕೊಡ್ಗೆ ಕೋಡೆದಲ್ಲ ಕನೆ ಕೋಡೆದ ಶೋಕ್ ಆತಂಗೆ ಅಂಚೆ ಬಕ್ಕದಾದ ಅನ್ಕೊಂಡು ಜೋಕುಲು ಪಲ್ನ ಕನೆಗೆ ಏನೋಡದ ಅಂಚೆ ಏನಿತ್ತೆ ಒಂಜಿ ತುಳಿ ಸ್ಪ್ರಿಂಜಲ್ ಆನಿಯನ್ ಕಟ್ ಮಾಡ್ಕೊಂಡಿಲ್ಲೇನು ಬಕ್ಕೊಂಜಿ ಗೋಬಿ ತಮದೇನು ಕೋಡೆ ಅಂಚೆ ಒಂಜಿ ಗೋಬಿ ಇದಕ್ಕೆ ಗೋಬಿದ ಒಂದಕ್ಕೆ ಕೈಪೆರ ಕಬಾಬ್ ಪೌಡರ್ಲ ಇಜ್ಜಿ ಇತ್ತಿನೇಟು ಅಡ್ಜಸ್ಟ್ ಮಾಡ್ಕೊಡು ಕಡ್ಲೆಟ್ ಬಕ್ಕ ಒಂಜಿ ಚಿಲ್ಲಿ ಪೌಡರ್ ಪಾಡ್ದು ಒಂದು ಗೋಬಿ ಒಂಜಿ ಫ್ರೈ ಮಾಡ್ತಾರೆ ಕಣ್ಣದು ಎಂಚಲ್ಲ ನನ್ನ ಎಲ್ಲ ಮಂಗಳವಾರ ಎಂಡ್ ಹಾಕ್ನಕ ಅಂಚೆ ಜೋಕ್ಲಿಗೆ ಒಂಜಿ ಟೇಸ್ಟ್ ಮಾಡ್ತದೆ ಒಂಜಿ ಕೊರ್ಕ ಬಂಡದೆ ಇನ್ನಿಕ್ಕೆ ರಿಲ್ಯಾಕ್ಸ್ ಆಗಿಮೆ ಒಂದು ಗುಣ ಅದು ಇಮೇನೆ ನೀ ಗುಣ ಆಗ್ತದೆ ಅಂಚಾದ ಇಮೇಗಂತೆ ರಿಲ್ಯಾಕ್ಸ್ ಫೀಲ್ ಉಂಡು ಹೆಂಗೆ ಮಾತ್ರ ಕಣ್ಣು ಫುಲ್ಲು ಸೆಡಿತೊಂಡು ಉಂಟು ಪೋಪೆ ದೊರಿಲ್ಲ ಪಾಪು ಈಗ ನಿನ್ನೆ ನೀ ಸರಿ ಅಣ್ಣ ದಾನಲ್ಲ ಕೆಂಪು ಮುಂದೆ ಅಬ್ಬಾ ಇಮೇನ ಭಯಂಕರ ಡಾರ್ಕ್ ಆಗ್ತದೆ ಅರ್ನ ಪಾಪ ಕಣ್ಣು 3 ದಿನ ಹೋಗಿ ನಾ ಕಣ್ಣು 3 ದಿನ ಕಣ್ಣಿಡೆ ಪೋತಿರು ಯಾನ್ ಪಣ್ಣು ಪೋಚಿ ದೇವಣ್ಣ ಪಾಪ ಬಾಕಿರಕ್ಲೆ ಪೂರ ಸ್ಪ್ರೆಡ್ ಮಂತಿಲ್ಲ ಪಾಪನ ಅರೆ ಬಾಸಿಜ್ಜಿ ದಾದ ಅಬ್ಬೋ ಅನ್ಕೋನ ಅಲ್ಲ ಹೆಂಚೆ ಮಂತು ಉದ್ದನೆ ಕಟ್ ಮಾಡ್ಬೇಕು ಕೈಲಿ ಸೆಲ್ಲಿಗೆ ಕಟ್ ಮಾಡ್ಬೇಕು ಒಂದು ಮೀಡಿಯಮ್ ಸೈಜ್ ಒಬ್ಬ ಹೆಂಚಿನ ಬೆಗರ್ ನಮಗೆ ಬಾಕಿಲೆ ಕೊಡೋದು ಬಾಕಿಲು ಅಪ್ಪ ಬೆಗರ್ ಕಣ್ಣು ಅನ್ನಗೊಂಡ ಮುಂಕೂಡ್ಲ ನೀರು ಬರ್ಕೊಂಡು ನೀನು ಮುಂಕೂಡ್ಲ ನೀರು ಬರೋ ನಿಂತಿವೆ ಏನು ಮುಂಕೂಡ್ಲ ನೀರು ಬರ್ಕೊಂಡೆ ಕಣ್ಣು ನೀರು ಜಾಸ್ತಿ ಎನ್ನ ಮಗನಲ್ಲ ಮ್ಯಾಚಿಂಗ್ ಡ್ರೆಸ್ಸಿಂಗ್ ಬ್ಲ್ಯಾಕ್ ದಾದಂತಂದ್ರಲ್ಲ ಇಡೀ ದಿನ 24/7 ಗೊಬ್ಬೊಂದು ಕುಲ್ಲು ರಾತ್ರಿ ಎಂಕ್ಲ ಎನ್ನೊಂಜಿ ಇಲ್ಲಿಯ ಮಗಿ ಒಂಜಿ ವನಸು ಕುಲ್ಲುನಗ ಒಂಜಿ ಬರ್ಪೆ ಬತ್ತದ ಕುಲ್ಲು ಇತ್ತೇನ ನಿಂಚಂದು ತೂಂದ್ರಿಗೆ ಅದನ್ನೇ ಒಂಜಿ ಮಧ್ಯಾಹ್ನ ವನಸು ಕುಲ್ನ ಒಟ್ಟಿಗೆ ಕುಲ್ನಾಗ ಬಕ್ಕೊಂಜಿ ರಾತ್ರಿ ವನಸು ಕುಲ್ನಾಗ ಒಂದು ಬರ್ಪೆ ಬಕ್ಕೊಂಜಿ ವರ್ಕ್ ಫ್ರಮ್ ಹೋಮ್ ಒಂದು ಪೂರತ ಈ ಇಂಜಿನಿಯರ್ನ ಪೂರ ತುಂಬ ಕೊರೋನಾದ ಟೈಮ್ ಇಲ್ಲಡೆ ಮಂತೋದಿತ್ತೆ ಐಟಿದ ಬೇಲೆ ಅಂಚಿನ ಲ್ಯಾಪ್ಟಾಪ್ ಬೊಬ್ಬಂದಿ ಕೊಡ್ಬಿಡ್ನಾಯಿ
ಐಟ್ ಇಂಬೆ ಎಲ್ಲಿಯ ಬಾಲೆ ಪುನಗ ಒಂಜಿ ಚೂರು ಒಂಜಿ ಏತು ಒಂಜಿ ವರ್ಷ ಮುಟ್ಟ ನಾಲ್ ರಾಯಗಳಿಗೆ ತೊಟ್ಟಿಲು ಪಾಡ್ದಿನ ಎಂಚು ಗೊತ್ತಿನ ಇಂಬೆ ಗುಲಿಪುಲ್ಲ ಇಜ್ಜಿ ಎಂಕುಲನಿ ಫಸ್ಟ್ ರೆಂಟ್ದೆಲ್ಲ ಡಿಕ್ಕ ಐತ ಓನರ್ ಅರೆ ಗೆಂಡ ಬಾರಿ ಆರು ಏಪಲ ಕಂಪನಿ ಬಾಲೆ ಜೀತು ನಗೇನು ಎಂಡ ಏಪಲ ಎಲ್ಲಿಯ ಬಾಲೆ ಪುನಗೆಂಬೆ ಬಾಲೆ ಜೀತು ನಾನು ಇಂಬೆ ತೊಟ್ಟಿಲು ಬೋನುಪ್ಪು ಆಂಡ ಸೈಲೆಂಟ್ ಆನಿಡ್ದು ನಿಮ್ಕಲ್ಲಿ ಇಂಬೆ ಸೈಲೆಂಟ್ ಪರ್ಸನ್ ಆಯೆ ಎಲ್ಲಿ ಅಂತ ಎಲ್ಲಿ ಪುನಃ ಅರಬೈದಿ ಒಂದಿತ್ತು ಇಟ್ಟೆ ಆಯಿಲ್ಲ ಸೈಲೆಂಟ್ ಆತಿ ಪಾಪ ಜೋಕುಲೆನ್ನ ರಡ್ಡು ಜೋಕುಲೆನ್ನ ಸೈಲೆಂಟ್ ಅಪ್ಪನಾತಿಗೆ ಅಪ್ಪಳು ಅವ್ರು ನಿಜವಾದ ಎಟ್ಟೆ ಅವಕೊಂಡ ಇಂಕುಲು ಅಪ್ಪೆ ಮನಕ್ಕಲು ಕಲ್ಪದಿತ್ತಿನ ಸಂಸ್ಕೃತಿ ಹಂಚೋಂಡು ಬೊಕ್ಕ ಇನ್ನು ಹಸ್ಬೆಂಡಿಗೂ ತೂದಿಪ್ಪರ ಆರು ಸೈಲೆಂಟ್ ಬೊಕ್ಕ ಯಾನು ಅಂತ ಜಾಸ್ತಿ ಪಾತೇನು ಎನ್ನ ಮುದ್ದಿ ಬೇಯಿಸಿ ರಡ್ಡು ಜೋಕ್ಲಿಲ್ಲ ಬುದ್ಧಿ ಬೈದಿನಿ ಹಸ್ಬೆಂಡ್ನ ಹಾಂ ಇದು ಯಾವ ಹೌದು ದೇಪಂಡ ಕ್ಯಾರೆಟ್ ಪಡುವಂತೆ ಟೇಸ್ಟ್ ಹಾಕೊಂಡು ಅವು ಐತೆ ಒಂದು ಅವೇ ವೆಜ್ ಪಲಾವ್ ಮಾಡ್ತಿದ್ದಾರೆ ಯಾಕಂತೆ ಸೈಡ್ ಮಾಡಿ ಏನು ಐಕ್ ವೆಜ್ ಪಲಾವ್ ಸೋಯಾ ಚಂಕ್ಸ್ ಪಾಡ್ದಿತ್ತೇನು ಅವು ಒಂಥರ ಡೀಪ್ ಫ್ರೈ ಮಂತದ್ದು ಪಾಡ್ದು ಐದು ಕನೆಕ್ ಮಿಕ್ಸ್ ಮಂತಿತ್ತೆ ಟೇಸ್ಟ್ ಎಡ್ಡೆ ಹಾಕೊಂಡು ಇತ್ತೆ ಬಂದಿಲ್ಲ ಗೋಬಿನ ಫ್ರೈ ಮಂತದ್ದು ಐದು ಕನೆಕ್ ಅವಳ ಎಡ್ಡೆ ಹಾಕೊಂಡು ಕಾಂಬಿನೇಷನ್ ಎಡ್ಡೆ ಹಾಕೊಂಡು ತಮ್ಮೆ ಆಂಡ ಅವು ಕೊಲ ಮೇಲೆ ಬೇಲತ್ತ ಅವೇನಿತ್ತೆ ನಾನು ಬೆಚ್ಚ ನೀರು ದೀವಡು ಬೆಚ್ಚ ನೀರು ದೀಸಾಯ್ಬೇಕು ಐಟು ಪೂರ ಹಾಕೊಂಡು ಅವು ಪೂರ ಹೋಗ್ಕೊಂಡು ಅಂಚೆ ಕೊಲ ಮೇಲೆ ಬೇಲೆ ಹಾಕೊಂಡು ಮಂತು ನಾನು ಮನ್ಕೋಲಿ ಆಂಡ ಇಂಕ ಕಣ್ಣೆಲ್ಲ ಕೂತ್ಕೊಂಡು ಎನ್ನ ಅಮ್ಮ ಮಿನಿ ಪಾಪ ಬದುಕುದಿತ್ತು ನಂಡ ಮಕ್ಳಿಗೆ ಪಾಪ ಒಂಜಿ ದೊಡ್ಡ ಇತ್ತಿದ್ವೇರು ಮಕ್ಳಿಗೆ ಅಜ್ಜಿರ್ನಕ್ಲ ಏರ್ನಲ್ಲ ಪ್ರೀತಿ ಇಜ್ಜಿ ಬಕ್ಕೊಂಜಿ ಉಲ್ಲೇರು ಆರು ಅರ್ನ ಪುಲ್ಲಿನೇ ಪಣ್ಣ ಬಕ್ಕೊಂಜಿ ಇಂಚಿ ನಿಮಗೆ ಕುಟ್ಟೊಂದಿಲ್ಲ ಪನೊಚ್ಚಿಂದು ದಯಪಣ್ಣ ಇಂಕಲ ಫ್ಯಾಮಿಲಿ ದಕ್ಲು ಪೂರ ಉಲ್ಲೇರು ನೆಟ್ಟು ದಾಲ ಪಂಡ್ರೆ ಆಪುಜಿ ಅವು ಸಮಜ್ನೆ ಮೇಲೆ ಇಶಾರ ಕಾಫಿಯೇ ಬಂತಿರತ್ತ ಅಂಚ ಅರ್ಥ ಆಪುನು ಅಂಚ ಎಂಕಣ್ಣಲ್ಲ ಒಂಜಿ ಅಜ್ಜಿನಕ್ಲ ಪೂರ ಒಂದು ಮೋಕೆ ಎತ್ತಲು ಬೊಕ್ಕ ಈ ಜೋಕ್ಲೆ ಪಾಪ ಏರ್ನಲ್ಲ ಮೋಕೆ ಇಜ್ಜಿ ಅಂಚದು ಎಂಕ್ಲೆ ಆಕ್ಲೆಗೆ ಪೂರ ಇಡೀ ಸರ್ವಸ ಅಂಚದು ಯಾನ ಜೋಕುಲು ಪನ್ನಕ ನೆನಪಿದೆ ಪಂಡ ಆಕ್ಲೆಗೆ ಪ್ರೀತಿ ಎಂಕಲನೆ ಅಪ್ಪಮ್ಮನಕ್ಲನೆ ಜಾಸ್ತಿ ಅಂಚದು ಯಾನು ಅಕುಲು ಪನ್ನಕನೆ ಎಂಕುಲುಲ್ಲ ರಡ್ಡು ಜನ ಅಪ್ಪಮ್ಮನಕ್ಲು ಅಂಚ ಬೊಕ್ಕ ಟ್ಯಾಂಗ್ ವಾಡು ಲಕ್ಕಿಲಿ ಎಂಕ ಎನ್ನ ಹಸ್ಬೆಂಡ್ ಒಂಜಿ ಎಟ್ಟೆಡುಲ್ಲೇರು ಎಂಕುಲು ಪನ್ನಕ ಆರ್ಕೇನಿರು ಅಂಚ ಆರು ಪಣ್ಣಗೆ ಎಂಕುಲ್ಲಗೆ ಏನು ಅಂದ ಅಲ್ಲ ಒಂದಿಜ್ಜಿ ಅಂಚದ ಅವನಿಗೆ ಗಾಡ್ ಗಿಫ್ಟ್ ಒಂದು ಪನ್ನೋಡು ಹಸ್ಬೆಂಡ್ ನನ್ನ ಬುದ್ಧಿ ಈ ಜೋಕ್ಲೆಲ್ಲ ಬೈದಿಲ್ಲ ಅವು ಒಂಜಿ ಪನ್ಪಿರತ್ತ ನಮ್ಮ ಒಂಜಿ ದಾದಾಣಲ್ಲಿ ಒಂಜಿ ಪೋಯಿನ ಜನ್ಮಡು ಒಂಜಿ ಎಡ್ಡೆ ಮಂತದಿತ್ತು ನನಗೆ ಈ ಜನ್ಮಡು ನಮಗೆ ಎಡ್ಡೆನೆ ದಿಕ್ಕೊಂಡು ಅಂಚ ಒಂಜಿ ಎಂಕೊಂಜಿ ಹೊರದ ಎಂಕ ಇಲ್ಲಡ್ ಪುರ ದಾಲ ಫಂಕ್ಷನ್ ನನಗೆ ಪುರ ಮಸ್ತ್ ಎನ್ನು ಪಪ್ಪನೆ ಅಂತೂದೇ ಗೊತ್ತು ಜೆಂಕ್ ಇಲ್ಲಿಯ 4 ವರ್ಷದ ಬಾಲ್ಯ ಪುನಃ ಪಪ್ಪ ತೀರ್ಕೊತ್ತು ಹೇಳಿದಕ್ಕೆ ಅಮ್ಮನೇ ಪಾಪ ಮದ್ಮೆ ಮುಟ್ಟೆಲ್ಲ ಇತ್ತೇರಿ ಇನ್ನೇರು 7 ತಿಂಗಳ ಬಾಲ್ಯ ಮುಟ್ಟ ಇತ್ತೇರಿ ಅಂಚ ಅಮ್ಮನೊಂಜಿ ಪ್ರತಿ ಒಂಜಿ ಎಂಕ ಇಲ್ಲ ಫಂಕ್ಷನ್ ನನಗೆ ಎಂಚಿನಲ್ಲ ನಾನ್ ವೆಜ್ ಅಂತ ಮಸ್ತ್ ಎನ್ನುಡು ಯಾಪಣ್ಣ ಅಮ್ಮದು ಒರಿ ಮಸಾಲ ಮೀನು ಮಸ್ತ್ ಇಷ್ಟ ಅಮ್ಮದು ಅಂಚ ಮಸ್ತ್ ಎನ್ನುಡು ದಾದ ಅನ್ಕೊಂಡು ಪ್ರತಿವರೆಗೆ ಒಂದು ಲಕ್ಕಿ ಪೂಜತೆ ಎನ್ನ ಹಣೆ ಬರ ಸರಿ ಇಜ್ಜಿ ಮತ್ತದು ಇಷ್ಟ ಅಂಚ ಏರೆಗ್ಲ ಒಂಜಿ ಅಪ್ಪಮ್ಮನಕ್ಲು ಇತ್ತು ನಾನು ಒಂಜಿ ಪೊರ್ಲುಡು ಮೋಕೆಡು ತುಲೆ ದಯಪಣ್ಣ ಅಪ್ಪಲು ಉಪ್ಪುನಾಗ ನಮಗೆ ಹಾಕನ ವ್ಯಾಲ್ಯೂ ಗೊತ್ತಾಗ್ದು ಅಪ್ಪಲು ತೀರ್ ಪೋಯ್ಬೇಕು ಹಾಕನ ವ್ಯಾಲ್ಯೂ ಗೊತ್ತಾಗ್ನು ಆಂಡ ಯಾನ್ ಮಾತ್ರ ಅಮ್ಮನ ಮಸ್ತ್ ಮೋಕೆ ಮಂತೋದಿತ್ತೆ ದುಂಬುಲ ಅಮ್ಮ ಜೀವಂತ ಉಪ್ಪುನಾಗಲ್ಲ ಅಮ್ಮ ಯಾನು ದಯಪಣ್ಣ ಇಲ್ಲೇ ಏಜಿಡೆಗೆ ನಕ್ಕನ ಮ್ಯಾರೇಜ್ ಅದಿತ್ತು ಬೊಕ್ಕ ಎನ್ನಲ್ಲ ಮ್ಯಾರೇಜ್ ಅಂಡತ್ತ ಆಂಡಲ್ಲ ಯಾನು ಬಕ್ಕಲ್ಲ ಯಾನು ಅಮ್ಮನೊಟ್ಟಿಗೆ ನಿತ್ಯಾನು ಬಕ್ಕ ಕುಡೊಂಜಿ ಎಂಕೊಂಜಿ ಪಲೆಯಲ್ಲಿ ಆಯನ ಈತನಟೆ ಅನ್ನು ಯೂಟ್ಯೂಬ್ ಪಂತಿನಿಜ್ಜಿ ಪನ್ಪುಲ್ನೆಜ್ಜಿ ದಯಪಣ್ಣ ಎಂಕವು ಅವು ಪೂರ ಪನ್ರೆ ಪೂಜಿ ಸೋಷಿಯಲ್ ಮೀಡಿಯಾಡು ಟೈಮ್ ಬರಡು ಅಪ್ಪಗ ಪನ್ಪೇನು ಇಂಕೊಂಜಿ ಪಲ ಎಲ್ಲ ಉಳ್ಳಿ ಅವು ಇತ್ತದಿಲ್ಲ ವೇಸ್ಟ್ ಅವು ಅಂಚ ಅವೇನು ಪಂಡದಿಲ್ಲ ಪ್ರಯೋಜನ ಇಜ್ಜಿ ಅಂಡ ಇನ್ನೊಂಜಿ ಪಲ್ಲಿ ಉಳ್ಳಲ್ಲ ಪಲ್ಲಿನ ನಾನು ನಿಕ್ಲಿಗೆ ಆಲ್ರೆಡಿ ಇಂಟ್ರೊಡ್ಯೂಸ್ ಮಂತ್ ಕೊಡ್ತೇನೆ ಬಪ್ಪ ಒಂದೊಂಜಿ ವೆಜ್ ಪಲಾವ್ ಒಂಜಿ ಮಂತದು ಬಕ್ಕ ಮನಿ ಪಲ್ಲೆ ತುಳು ಒಂದು ಈ ವಿಡಿಯೋ ಇನ್ನೇ ಬಯ್ಯ ಬರ್ಪುಂಡು ನಿಕ್ಲಿಗೆ ಇನಿ ಸಂಡೇ ವ್ಲಾಗ್ ಮನ್ಪುಣ ದಿನ ತಮ್ಮೆ ಇಮ್ಮೆ ಮನ್ಪು ಎಡಿಟಿಂಗ್ ಕುಲ್ಲು ಆಂಡ ಇಮ್ಮೆ ನಾವು ಒಂಜಿ ದಿನ ದೆಪ್ಪೋದಮ್ಮೆ ಇಮ್ಮೆ ಒಂಜಿ ದಿನ ದೆಪ್ಪಿ ಆಂಡ ಯಾನು ಕುಲ್ಲೆ ಪಟ ಎನ್ನ ಆತು ಕರೆಕ್ಟ್ ಉಪ್ಪು ಎಡಿಟಿಂಗ್ ಬಟ್ ಯಾನೇ ಕುಲ್ಲು ನಿತ್ತೆ ಏತೋ ಸಮಯ ಉಂಡು ಬಕ್ಕ ಟ್ರಾನ್ಸಿಷನ್ ವೀಡಿಯೋ ಪೂರ ಇನಿ ಕಾಂಡೆದ ಇಟ್ಟು ತೂಲೆ ನಿಕುಲು ಇತ್ತೆ ಪಾಡ್ದೇನೆ ಹ್ಯಾರ್ ಟ್ರಾನ್ಸಿಷನ್ದ ಅವು ಎಡಿಟಿಂಗ್ ಇಮ್ಮೇನೆ ಮಲ್ದೀನಿ ಅಂಚ ಆಯ್ ಮಂತನು ಶೋಕು ಮನ್ಪು ಎಡಿಟಿಂಗ್ ಅಂಡ ಆಗ ಟೈಮ್ ದೆಪ್ಪಿ ಯಾನು ಸ್ಪೀಡ್ ಮನ್ಪುನಿ ಅಂಚ ಐಕಾಯ ಬಂದ್ಪೀನಿ ಇಂಬೆ ಯಾಕಲ್ಲ ಯಾನು ಎಡಿಟಿಂಗ್ ಫುಲ್ಲುಜೆ ಇದಕ್ಕೆ ಸ್ಪೀಡ್ ಅವ್ರ ಬೇಲೆ ಹೋಗ್ಲ ಐಕೆ ಯಾರು ಫುಲ್ಲುಜೆ ಪಣ್ಣದು
ಅವು ನಿಕುಲು ಮ್ಯಾಂಗ್ಳೂರ್ ಟು ಶಿರಡಿಂದು ವಿಡಿಯೋ ತುಳ್ಳಿ ಐಟು ಭಾರಿ ಅವು ಟ್ರೈನ್ ಪೋಪಿನದ ಟ್ರೈನ್ ಒಂಜಿ ಪೋಪಿನಂಜೊಂದು ಸಿಂಪ್ಲಿ ಸೂಪರ್ ಬಾದ ಎಡಿಟಿಂಗ್ ಮಾಡಿ ನಿಮ್ಗೆ ಭಾರಿ ಖುಷಿ ಆಗ್ತದೆ ಅವು ವ್ಯೂಸ್ ರೆಡ್ಡೆ ಪೋಪುನ ಅವು ಸ್ಟಾರ್ಟಿಂಗ್ ನಾನು ಬ್ಲಾಗ್ ಸ್ಟಾರ್ಟ್ ಮನ್ಪುನಾಗನೇ ಎಂಕುಲು ಆ ಟೈಮ್ ಒಂಜಿ ಪೋದಿತ್ತೀನಿ ಶಿರಡಿಗೆ ಭಾರಿ ಶೋಕತ್ ನಾವು ಒಂಜಿ ಎಂಚ ಪೋಪುನದ ಒಂಜಿ ಟ್ರೈನದೊಂಜಿ ಮಂದೆ ಸಿಂಪ್ಲಿ ಸೂಪರ್ ಏರ್ಪುರ ಅವು ತೂತು ಜರ್ಪುಲಿ ಮ್ಯಾಂಗ್ಳೂರ್ ಟು ಶಿರಡಿ ಪಣ್ಣದೊಂಜಿ ಟ್ರೈನಡೊಂಜಿ ಪೋಪಿನುಂಡು ಭಾರಿ ಶೋಕತ್ ದುಮ್ಮು ಪುರ ಎಮ್ಮೆನೆ ಎಡಿಟಿಂಗ್ ಮಲ್ದೊಂದಿತ್ತೀನಿ ಬಕ್ಕ ಯಾನ್ ಅಮಸರ ಕೊಟ್ಟು ನೆಗಿತ್ತೆ ಯಾನೇ ಮನ್ಪುನು ಅಂಚ ಎನ್ನಾರ್ಕು ಎಡ್ಡೆ ಹಾಕಿ ಎಡಿಟಿಂಗ್ ನಾನು ಸಿಂಪಲ್ ಮನ್ಪುನು ಬ್ಲಾಗ್ ಸಿಂಪಲೇ ಬೋರ್ಡ್ ಬಂತೀನಿ ಆಣ ಎಮ್ಮೆನ ಎಡಿಟಿಂಗ್ ಎಡ್ಡೆ ಹಾಕೋಣ ಆಯ್ತು ಕೊಂಚ ಎಕ್ಸ್ಟ್ರಾ ಲಾಫಿಂಗ್ ಅವನು ಪುರ ಯಾನ ಇತ್ತೆ ಪಾಠ ಕಲ್ತದೆ ಲಾಫಿಂಗ್ ಸಿಂಬಲ್ ಪುರ ಪಾಠ ಕಲ್ತದೆ ನಾನು ಅಂಚ ಮೇಷರಾಶಿ ಅಶ್ವಿನಿ ನಕ್ಷತ್ರದ ಕುಲು ವಿಕ್ಕದುಪ್ಪೇರು ಬೊಕ್ಕ ಅಕ್ಕಲು ಏರು ಮೇಷರಾಶಿದ ಕುಲ್ಲರು ಉನ್ನಕ್ಲು ಯಾನ್ ಮೇಷರಾಶಿ ಅಶ್ವಿನಿ ನಕ್ಷತ್ರ ಅಕ್ಕಲು ದಾದ ಗೊತ್ತನೆ ಏರ್ನಲ್ಲಿ ಅಂಡಾಡು ಬೇಲೆ ಮನ್ಪರೆ ಅಕ್ಲಿಗೆ ಇಷ್ಟ ಪೂಜೆ ಅಕ್ಕಲು ಪಂಡ ಅಕ್ಕಲನೇ ಸ್ವಂತ ಪಂಡದು ನಾವು ಕರೆಕ್ಟ್ 100% ಹೆಂಗಿತ್ತು ತುಳಿ ಜಾಬ್ದು ಆಫರ್ ಉಂಟು ಮಸ್ತ್ ಜಾಬ್ದು ಆಫರ್ ಉಂಟು 25,000 ಸ್ಯಾಲ್ರಿಗೆ ಪೂರ ಬಟ್ ಯಾನು ಈಗ ಮೇನ್ ಪ್ರಾಬ್ಲಮ್ ಪಂಡ ಇಂಕ್ ಹೆವಿ ಬ್ಯಾಕ್ ಪೇನ್ ಉಂಡು ಅದಕ್ಕೋಸ್ಕರ ಇತ್ತನ್ನಾನೆ ಸ್ವಂತ ಮಂದದ LIC ಪಂಡ ಇಂಕ್ಲಿಗೆ ಬಾಸ್ ಇದೆ ಇಂಕ್ಲಿಗೆ ಬಾಸ್ LIC ಲಂಚಿನಿ ಅಂಚ ಓದಿ ಪಾರ್ಟ್ ಟೈಮ್ ಜಾಬ್ ಅಕ್ಕ ಬೊಕ್ಕ ಮೇಷರಾಶಿದಕ್ಕಲು ಏರ್ನಲ್ಲಿ ಅಂಡಾಡು ಬೆಂದ್ರೆ ಇಷ್ಟ ಇದ್ದಿ ಅಕ್ಲಿಗೆ ನಾಯಕತ್ವ ಸ್ವಭಾವ ಅಕ್ಲಿಗೆ ಬೊಕ್ಕ ಅಕ್ಕಲು 10 ದಿನ ಬೇಲೆಯನ್ನು ಕಂಪ್ಲೀಟ್ ಆಗಿ ಬಿಡ್ಪುಜೇರು ಹಠವಾದಿ ಬೊಕ್ಕ 2 ಕಾಲ ಪನ್ಪುಜೇರು ಅಕ್ಕಲು ಮಂತದೆ ಎದುಕು ನಂಚಿನ ಸ್ವಭಾವ ಎನ್ನ ಬೊಕ್ಕ ಗಂಡು ಬೀರಿ ಸ್ವಭಾವ ಮುಂಗೋಪ ಜಾಸ್ತಿ ಆಡ ಏನು ಕೊಂಚ ದಾನ ಧರ್ಮ ಮಂತ್ಪೇನು ದಾನ ಧರ್ಮ ಮಂತ್ನಲ್ಲ ಅವೇನು ತೂಪೋಚೆ ಅವು ಪೂರ ಎಡ್ಡೆ ಗುಣಕ್ಕೆ ಏನು ಕೊಂಚ ಎಡ್ಡೆನೇ ಒಂಜಿ ಕಣ್ಣು ನಿಂತಿದ್ದೇರು ಅಂಚ ಬಕ್ಕೊಂಜಿ ಎನ್ನ ಒಂಜಿ ದೇವರ ಮಂತಿನ ಪುಣ್ಯನದಾದನ ಎಂಕುಂಜಿ ಬಕ್ಕ ಯಾನ್ ಪಂಡದು ಬ್ಯಾಂಗ್ಳೂರ್ ಗಮ್ಮ ಅರ್ನ ಮಸ್ತ್ ಪಂಡ ಮಸ್ತ್ ಮೋಕೆ ಕೊರೊಂದಿದ್ದೀರಿ ಅರ್ನ ಬಗ್ಗೆ ಯಾನ್ ಜಾಸ್ತಿ ಇತ್ತು ಪನೊಂದಿಜ್ಜೆ ದೇಪಣ ನಮ್ಮ ಒಂಜಿ ಊಲ ಹ್ಯಾಪಿನೆಸ್ದ ಒಂಜಿ ಖುಷಿತ ಪಂಡ ಅವು ಕಣ್ಣ ದೃಷ್ಟಿ ಕೊಡು ಜನರನ್ನ ಐಕೆ ಅನ್ನಾರೇನು ಜಾಸ್ತಿ ಇರುತ್ತೆ ಯೂಟ್ಯೂಬ್ಡು ಮೆನ್ಷನ್ ಮಂತೊಂದಿಜ್ಜೆ ಆರು ಎನ್ನ ಅಮ್ಮದ ನೆಕ್ಸ್ಟ್ ಆರು ಮಸ್ತ್ ಪಂಡ ಮಸ್ತ್ ಮೋಕೆ ಮಂತೊಂದಿದ್ದೀರಿ ಅವು ಎಂಚ ಆರು ಮೋಕೆ ಪಂಡ ತಿರ್ತಿರ್ ದಿನ ಪಿಜಿನ್ಕೊನೋ ಮಿತ್ರ ದಿನ ಗಿಡದಿವನೋ ಆ ಟೈಪ್ ನಾನು ಮೋಕೆ ಮಂತೊಂದಿದ್ದೀರಿ ಎಲ್ಲರೇನು ಜಾಸ್ತಿ ನಿಟ್ಟು ಪಂಪಿಗೆ ದೇಪಣ್ಣ ಜನಕನ್ನ ಕಣ್ಣ ದೃಷ್ಟಿ ಉಂಡದ ಎಲ್ಲ ಬಾಗಿಡು ಊರ್ಲ ಇಂಕು ಮಸ್ತ್ ಖುಷಿ ಇಟ್ಟಿತ್ತು ನಾನು ನಾನು ಎಕ್ಸ್ಪ್ರೆಸ್ ಮಂತು ಬಾಕಿದಾಗಲೇ ಪಂಡ ಅವು ಏನಾದರೂ ಕೋಪುಡು ಅದಕ್ಕೋಸ್ಕರ ಏನಾದ್ರೇನು ಹೈಲೈಟ್ಸ್ ಮಂತೊಂದಿದ್ದೆ ಬಟ್ ಆ ರೀತಿ ಇನ್ನೂ ಮುಟ್ಟಲ್ಲ ಏನೊಂದು ಕಸ್ಟಮರ್ ಆದಾರು ಬೈದೀನಿ ಬಟ್ ಏನೊಂದು ಅಪ್ಪನೊಂದು ಪ್ರೀತಿ ಏತು ಕೊರಡು ಆತ ಎಂದು ಕೊರೊಂದಿಲ್ಲೇರು ಸೊ ಐ ಆಮ್ ಸೋ ಹ್ಯಾಪಿ ಅಪುರ ಯಾನ್ ಮಂತಿನ ಪೋಯಿನ ಜನ್ಮದ ಪುಣ್ಯ ಈ ಜನ್ಮದ ತಿಕ್ಕೊಂಡು ಅಂಚೆ ಅನ್ನ ಜೀವಲ ತೂದು ಪನ್ನಿಕ್ಲು ಅನ್ನು ಮಸ್ತ್ ತೋರತ್ತೆ ಅಂದರೆ ಹ್ಯಾಪಿನೆಸ್ ಇಡುಲ್ಲೆ ಅನ್ನು ಟಚ್ ಉಂಟು ಎಂಚಿನ ಗೊತ್ತು ನಮಗೆ ಜಾಸ್ತಿ ಅಂದಲ್ಲ ಹ್ಯಾಪಿನೆಸ್ ಇತ್ತಿನಲ್ಲ ದಾದಾಂಡ ಬಂಗಿ ನಮ್ಮ ಒಂದು ಅಚೀವ್ಮೆಂಟ್ನಲ್ಲ ಅವೇನು ಜಾಸ್ತಿ ನಮ್ಮ ನೆಟ್ಟು ಸೋಷಿಯಲ್ ಮೀಡಿಯಾ ಎಂಚಿನ ಎಟ್ಲ ಜಾಸ್ತಿ ಇದು ತೂಪೇರಗಳಿದ್ದೆ ಗೊತ್ತು ಅವು ಜನಕ್ಕೂ ಅವರ ಕಣ್ಣ ದೃಷ್ಟಿ ಪೂರ್ಣ ಬಕ್ಕ ಅವು ಕೋಪುಂಡು ಜನಕ್ಕೆ ಜಾಸ್ತಿ ಎಂಚಿನಲ್ಲ ಏನು ಅಚೀವ್ಮೆಂಟ್ನಲ್ಲ ನನಗೆ ಜಾಸ್ತಿ ನೆಟ್ಟು ಪಲಂದಿಜ್ಜೆ లేపన్న పాప ಕೆಲವೊಕ್ಕಲು ವೆಲ್ವಿಷರ್ నాకు ಪಾಪ ಬ್ಲೆಸ್ಸಿಂಗ್ ಅನ್ಪೇರು ಆಂಡ ಅವು ತೂಯರ ಸೈಸರಾವನಿ నాకు ತದಾಣಲು ಒಂಜಿ ಕುತಂತ್ರ ಅನ್ಪೇರು ಐಕೆ ಯಾನ ಎಂಚಿನಲ್ಲ ಒಂಜಿ ಯಾನ ಅಚೀವ್ಮೆಂಟ್ನಲ್ಲ ಎಂಚಿನಾಂಡಲ ಒಂಜಿ ಎಂಕ್ ದಾಲ ಬತ್ತನಲ್ಲ ಯಾನ ಎಕ್ಸ್ಪ್ರೆಸ್ ಅನ್ಪುಜೆ ಸೋಷಿಯಲ್ ಮೀಡಿಯಾಡು లేపన్న ಜನಕಲ್ನ ಕಣ್ಣ ದೃಷ್ಟಿದಾತು ಒಂದು ಓಲೆ ಇಜ್ಜಿಗೆ ಎಡ್ಡೆಂದಿನಕ್ಕೂ ಪಾಪ ನಮಗೆ ಬ್ಲೆಸ್ಸಿಂಗ್ ಅನ್ಪೇರು ಆಂಡ ತೂಯರ ಅವನಿ నాకు ಉಲತದಾಡಿ ಅವು ಅಕ್ಲೇನೆ ಪೊತ್ತವನು ನಮ್ಗೆ ದಾಲ ಎಫೆಕ್ಟ್ ಆಪುಜಿ ಆಂಡಲ ಐಕೆ ಏರ್ಲ ಖುಷಿತ ವಿಷಯ ಜಾಸ್ತಿ ಶೇರ್ ಮಾಡ್ಪೋಚಿ ಸೋಷಿಯಲ್ ಮೀಡಿಯಾಡು లేపండ ಐದು ಖುಷಿ ಪಡೆಯೋ ನಕ್ಕಲು ಒಪ್ಪೇರು ಐದು ದಾದಾಂಡ ಕುತಂತ್ರ ನಕ್ಕಲು ಒಪ್ಪೇರು ಅಣ್ಣ ದೈವದೇವರನ್ನ ಬರಲೈತನ ನಮ್ಗೆ ಏರು ದಾದ ಕುತಂತ್ರ ಅಂತನಲ್ಲ ಅವು ದಾಲ ಮಂತ್ರ ಹಾಕುಜಿ ಅಕ್ಲೇನ ನಂಜಿ ದ್ವೇಷ ಅಸೂಯೆ ಪುರ ಅಕ್ಲೇನೆ ಪತ್ತವನತ್ತೊಂದು ನಮ್ಮನ್ನು ದಾದ ಮಂತ್ರ ಹಾಕುಜಿ ಎಲ್ಲ ಮಲ್ಲ ಮಗ ಹೋಗಿ ಫಿಲ್ಮ್ ಆಫರ್ ಬೈದು ನಾವು ಆಯ SSLC ರುಕ್ಕುನಗನೆ ಬರ್ತದಿತ್ತು ಆಯ್ಪಂಡ ಮಸ್ತ್ ಶೋಕ್ ಅದ ಸೊ ఆయన ಒಂದು ಆಯ್ಪಂಡ ಪಾಪ ವೈಕ್ಲ ಆ್ಯಕ್ಟಿಂಗ್ ಕಾವಡು ಡ್ಯಾನ್ಸ್ ಕಾವಡು ಬರ್ಪುಜೆ ನಿಕುಲ ತೂದುಪ್ಪದ ವೈಕ್ಲ ಬರ್ಪುಜೆ ಎಂದು ಆಂಡ ಆಯ್ಕೆ ಒಂದು SSLC ರುಕ್ಕುನಗನೆ ಫಸ್ಟ್ದೊಂದು ಫಿಲ್ಮ್ಗೆ ಆಫರ್ ಬರ್ತದಿತ್ತು ತಮಿಳ್ ಫಿಲ್ಮ್ಗೆ ಅವು ಒಂದು ಸ್ಟೋರಿ ಅಂತ ಹೇಳಿದೆ ದಾದ ಸ್ಟೋರಿದು ಅವು ಟೀನೇಜ್ ಲವ್ ಸ್ಟೋರಿಗೆ ಐದು ಲವ್ ಸ್ಟೋರಿ ಪಂಡಿಗೆ ಅನ್ಬಿಡ್ತಿದೆ ದೇಪಣ್ಣ ನಮ್ಮ ಜೋಕ್ಲಿಗೆ ಕಲ್ಪವನಂತು ಲವ್ ಸ್ಟೋರಿದು ದಾದ ಇಂಚಿನ ಪಂಡಿಗೆ ಅದಕ್ಕೋಸ್ಕರ ನಾನು ಬೊಚ್ಚಿಯಿಂದ ರಿಜೆಕ್ಟ್ ಮಾಡ್ತೆ ಫಸ್ಟ್ದು ಆಫರ್ ಬಕ್ಕ ಬತ್ತಿನ ಕುಡಂಜಿ ಆಫರ್ ಕುಡಂಜಿ ಕನ್ನಡದು ಕುಡಂಜಿ ಬತ್ತಿನ ಆಫರ್ ಐಕ್ಲ ಸೆಕೆಂಡ್ ವಿಸಿಟ್ ಅಪ್ಪಗಾಯಿ ಆಯ್ದು ಒಂಥರ ನರ್ವಸ್ ಜಾಸ್ತಿ ಆಯ್ದು ಒಂಜಿ ಮೇಟ್ ಇಂಟ್ರೆಸ್ಟ್ ಉಂಡ ಆನೆ ಆಡಿಷನ್ ರಿಕ್ವೈರ್ ಇತ್ತು ಆಯ್ತು ಒಂಜಿ ಮೇಟ್ ನರ್ವಸ್ ಜಾಸ್ತಿ ಬಕ್ಕ ಒಂಜಿ ಮೇಟ್ ಆತ ಇಂಟ್ರೆಸ್ಟ್ ಲೆಜ್ಜೆ ಆಯ್ತು
ಸೊ ಮಮ್ಮಿ ಪೋಡ ಅಂಚ ಪನೊಂದಿತ್ತಿ ಸೊ ಅವು ಸೆಕೆಂಡ್ ಆಫರ್ಲ ರಿಜೆಕ್ಟ್ ಮಂತಿ ಸೊ ಅಂಚ ಆಯ್ತು ಬಕ್ಕ ಎಂಕುಲ್ಲ ಜೋಕ್ಲಿಗೆ ಫೋರ್ಸ್ ಮಾಡ್ತಾರೆ ಬಲ್ಲೆ ಐಕ್ ಸೇರು ನೆಕ್ಕು ಸೇರು ಪಣದು ಜೋಕ್ಲಿಗೆ ಇಂಟ್ರೆಸ್ಟ್ ವೈಟ್ ಉಂಡು ಐಟೇ ಎಂಕುಲ್ಲ ಪ್ರೋತ್ಸಾಹ ಕೊರೋಡು ಅಪ್ಪೆ ಮನಕುಲ್ಲ ಇತ್ತಾಗ ಎಡಿಟಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಬಕ್ಕ ಡ್ರಾಯಿಂಗ್ ಆರ್ಟಿಸ್ಟ್ ಆಗಿ ಒಟ್ಟೆ ದೇವರನ್ನ ಭಾರಿ ಶೋಕ್ ಮಾಡ್ಬೇಕು ಕೊಡೋದು ಯಾನಿಕ್ಲೆ ತೂಪವೇನು ಒಂಜಿ ಹನುಮಾನ್ ಒಂಜಿ ಡ್ರಾಯಿಂಗ್ ಮಂತದಿತ್ತೆ ಅವು ಒಂಜಿ ಒಂದು ಆರೆಂಜ್ ಕಲರ್ ಬಕ್ಕ ಬ್ಲ್ಯಾಕ್ ಕಲರ್ ಒಂದು ಪುಡು ಐಕೆ ಎಂಚಿನ ಇಜ್ಜು ಪುದರ ಪಂಪಿನಿ ಹನುಮಾನ ಒಂಜಿ ಮಲ್ದಿತ್ತದ ನಮ್ಮ ಫಸ್ಟ್ದ ಅಲ್ಪ ಉಪ್ಪುನಾಗ ಇಲ್ಲದಲ್ಪ ಐಕೆ ಎಂಚಿನ ಪುದರ ಅನ್ಪಿನಿ ಹನುಮಾನ್ದು ಅವು ಒಂಜಿ ಹನುಮಾನ್ದು ಒಂಜಿ ಐದು ಇಂಚಿನ ಪುದರ್ ಹನುಮಾನ್ದು ಬ್ಲ್ಯಾಕ್ ಬಕ್ಕ ಆರೆಂಜ್ ಬತ್ತದ ಒಂಜಿ ಫೇಸ್ದು ಒಂಜಿ ಬಂದು ಭಾರಿ ಶೋಕ್ ಆದಿತ್ತು ರಿಯಲ್ ಪ್ರಿಂಟ್ ದಿತ್ತು ಬಂದಿಲ್ಲ ಇತ್ತು ಅಂದು ದಿತ್ತುಲೆ ಎತ್ತು ಶೋಕ್ ಮಂದಿತ್ತುಲೆ ಒಂದಕ್ಕೆ ಅನ್ಬಕ್ಕ ಲ್ಯಾಮಿನೇಷನ್ ಪಾಡ್ಪಾಯಿನಿ ಭಾರಿ ಶೋಕ್ ಆತನು ಒಂದು ನೆಟ್ ಉಲ್ಟದ ಹೈಟ್ ಮಿರರಿಂಗ್ ಮಾಡ್ದಂಗೆ ಜೈ ಶ್ರೀರಾಮ್ ಪಾಡ್ದಿತ್ತಲ್ಲ ಒಂದೇ ನಾನು ಲ್ಯಾಮಿನೇಷನ್ ಮಾಡ್ಪಾಯಿನಿ ಭಾರಿ ಶೋಕ್ ಆತಂತುಲೆ ಒಂದು 8ನೇ ಕ್ಲಾಸ್ ಹುಡುಕ್ನವಲ್ಲೇ ನೈನ್ತ್ ಮಂದಿನಿ ಅವು ಅಪಗ ಅಲ್ಪ ಮಿತ್ರ ಮುಂದಿನ ಪಾಡ್ಮೆ ನಿನ್ನ ರೂಮ್ಲಿ ಪಾಡ್ದಿಲ್ಲ ಒಂದು ಮಲ್ದಿನಿ ಬೊಕ್ಕ ಕುಡಂಜಿ ಮಲ್ದಿತ್ತಿ ಕುಡಂಜಿ ಇಂಚಿನ ಮಲ್ದಿತ್ತೀನಿ ಜೀಸಸ್ನ ತೊಂಜಿ ಮಲ್ದಿತ್ತೀನಿ ಅವೇನು ನಮ್ಮ ಮಿತ್ತದ ಫ್ಲಾಟ್ ಬಕ್ಕೊಂಜಿ ಜೀಸಸ್ನ ಮಲ್ದಿತ್ತಿ ಅವಳ ಜೀಸಸ್ನ ಅವು ಪುರ ಎಂಕುಲು ಪುರ ಬಂದು ಗೊತ್ತಿನ ನಿಮ್ಮಿನ ತುಲ್ದಿನಿ ಅವಳ ಲ್ಯಾಮಿನೇಷನ್ ಮಂತದಿತ್ತೆ ಅಂಚೆಗಳ ಮಿತ್ತದ ಫ್ಲಾಟ್ದಾರು ದುಂಬು ರೆಂಟ್ದಲ್ಪ ಅರಿಗೂ ಖುಷಿಯಾದ ಆರ್ಪತ್ತಲು ಕೊಂದಿತ್ತೆ ಮಸ್ತ್ ಅಪ್ರಿಷಿಯೇಟ್ ಮಾಡಿತ್ತೆ ಸೊ ಜೋಕ್ಲೆಗೆ ವೈಟ್ ಇಂಟ್ರೆಸ್ಟ್ ಉಂಟು ಐಟು ನಮ್ಮ ಪ್ರೋತ್ಸಾಹ ಕೊರೋಡು ಅಕ್ಲೆಗೆ ಅಪ್ರಿಷಿಯೇಟ್ ಮಾಡ್ಕೊಂಡು ನಾವು ಬಕ್ಕಲ ಖುಷಿ ಆಪು ನಾನು ನನ್ನಲ್ಲ ಮನ್ಪುಗ ಪಂಡದು ದಾಲ ಎಡ್ಡೆಜ್ಜಿ ಅಂಚಿ ಅಂತ ಬಣ್ಣ ಅಕ್ಲೆಗ್ಲ ಪುಸ್ಕ ಮಂದಿಲ್ಲ ಕಾಪು ಸೊ ತುಲೆ ಎತ್ತು ಶೋಕ್ ಮಂದೆ ತುಲೆ ರಿಯಲ್ ಅದು ಒಂದೊಂಜಿ ಒಂದು ರೆಡಿಮೇಡ್ ಕಂತಿಲ್ಲ ಕೈಜ ಒಂದು ಆಯನ ಟ್ಯಾಲೆಂಟ್ ಸೊ ಎಂಕ ಮಸ್ತ್ ಪ್ರೌಡ್ ಫೀಲ್ ಇಡೀ ಆಯನ ಒಂಜಿ ಫೈಲೇ ಉಂಡು ಪೂರ ದೇವನ ಮಲ್ದೆ ಎನ್ನ ಇಲ್ಲಿ ಮಗೆ ಏಪಲ ಬಂತೀನಿ ಇರ್ನ ವೀಡಿಯೋ ಏಪಲ ಜಾಸ್ತಿ ಲೆಕ್ಚರ್ ಇರ್ತೀನಿ ನಾನು ಇತ್ತಿನೇನೆ ಬಂತೀನಿ ನಮ್ಮ ಭಾವನೆಯನ್ನು ವ್ಯಕ್ತಪಡಿಸಿ ನಾವು ವ್ಲಾಗ್ ಬಿಡುತ್ತಾ ಇತ್ತು ಲೆಂಕ್ ಏತು ಜನ ಒಂದು ಹೈಯೆಸ್ಟ್ ಮಸ್ತ್ ಖುಷಿ ಪಡೋಣ ವಿಷಯ ಬಂಡ ಹೈಯೆಸ್ಟ್ ಟೈಪ್ ಲೇಡೀಸೇ ಫ್ಯಾನ್ಸ್ ಉಳ್ಳೇರು ಸೊ ಎಂಗಲ ಫ್ಯಾಮಿಲಿ ಸುಕನ್ಯ ಬಂಪಿನ ಉಳ್ಳೇರು ಆರು ನ್ಯೂ ಮೆಂಬರ್ ಎನ್ನೆಟ್ಟು ಸಬ್ಸ್ಕ್ರೈಬರ್ ಅದು ಸೊ ಆರು ಎನ್ನ ಹಸ್ಬೆಂಡ್ ಫ್ಯಾಮಿಲಿ ಇದ್ದಾರೆ ಸೊ ಸುಕನ್ಯ ಮಸ್ತ್ ಥ್ಯಾಂಕ್ಸ್ ಇರೇಗಿ ಇಂಚೆನೀರ್ನ ಸಪೋರ್ಟ್ ಉಪ್ಪಾಡು ಅಂಚ ಮಸ್ತ್ ಖುಷಿ ಆಗ್ಬೋದು ತುಲೆ ಲೇಡೀಸೇ ಮಸ್ತ್ ಫ್ಯಾನ್ಸ್ ಇಪ್ಪನಾಗ ನಮಕ್ಲ ಖುಷಿ ಆಗ್ಬೋದು ಬಕ್ಕ ಆಕಲು ಇಂಚಿನಲ್ಲಿ ಇತ್ತು ನನ್ನ ಪಾಪ ಪನ್ಪೇರು ಅಡ್ವೈಸ್ ಮನ್ಪೇರು ಅಂಚೆ ಹೆಂಗಿತ್ತೆ ಖುಷಿ ಆಗ್ಬೋದು ವ್ಲಾಗ್ ಮಾಡ್ಪೆಲ್ಲ ಮಸ್ತ್ ಖುಷಿ ಆಗ್ಬೋದು ಬಕಲ ಒಂದಕ್ಕೆ ಬಾಸ್ಮತಿ ರೈಸ್ ಶೋಕ್ ಹಾಕೊಂಡು ಇಡೀ ಅರಿಯದು ದಿಕ್ಕೊಂಡು ನಾನು ಸೋನಾ ಮಸೂರಿನ ಯೂಸ್ ಮಾಡ್ತೇನೆ ಸಲಾಡ್ ಉಂಡಕ್ಕ ಅವು ಇಡ್ಲಿ ಹಾಕೊಂಡು ಇನ್ನು ಏನು ಪಣ್ಣ ಪಿದೆ ಒಲ್ಲ ಪೋಯರ್ ಹಾಕು ಜತ ಅಂಚದು ನಾನು ಇತ್ತಿನೆಟ್ಟೆ ಸುಧಾರಿಸೋದಿಲ್ಲ ನಾನು ಹಾಂಡು ಬಲೆ ಮತ್ತೆ ಐಕ್ಯಾನು ಕೊತ್ತಂಬರಿ ಸೊಪ್ಪು ಪಾಡೋದಿಲ್ಲ ವೆಜ್
ಪಲಾವ್ ಆಂಡ್ ರೆಡಿ. ಸೊ ಇನ್ನ ಇಷ್ಟ ಇಂಬ್ಯಾಗ್ಲ ಇಷ್ಟ ಇಂಬ್ಯಾಗ್ಲ ಮಲ್ಲ ಮಗಕ್ಲಿ ಇಷ್ಟ ಅಂಚೆ ಅದು ಏನಿಲ್ಲ ಸೇಮ್ ಅವೇ ರಿಪೀಟ್ ಮಂತೆ ಕೋಡಿದೇನೆ ರಿಪೀಟ್ ಮಂತೆ ಬೊಕ್ಕ ಕಣ್ಣು ಬೇನೆ ಅದು ಇಂಕ್ ಜಾಸ್ತಿ ಎಕ್ಸ್ಟ್ರಾ ಎಲ್ಲ ಮಂತರ ಒಂದಿಜ್ಜಿ ಅಂಡ ಈತ್ ಮಂತಿನ ಒಂಜಿ ಗಿನ್ನಿಸ್ ರೆಕಾರ್ಡು ಅಂಚ. ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಆದಪ್ಪು ನಾನು ಎನ್ನುವೇನು. ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತು ನಾನು ಒಂಜಿ ಲೈಕ್ ಮನ್ಪುಲಿ, ಶೇರ್ ಮನ್ಪುಲಿ, ಕಮೆಂಟ್ ಮನ್ಪುಲಿ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಾರ್ತುಲಿ ಅಕ್ಲೆ ಪೂರ ಇಲ್ಲ ಎನ್ನ ಉಡಲ್ದು ಇಂಜಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.